ಧರ್ಮದೈವ ಪ್ರೊಡಕ್ಷನ್ ಲಾಂಛನದಲ್ಲಿ ನಿರ್ಮಾಣವಾಗಿರುವ ಧರ್ಮದೈವ ತುಳು ಸಿನಿಮಾ ಜುಲೈ 5ರಂದು ಕರಾವಳಿ ಜಿಲ್ಲೆಯಾದ್ಯಂತ ತೆರೆ ಕಾಣಲಿದೆ. ಪುಣೆ, ಮುಂಬೈನಲ್ಲಿ ನಡೆದ ಪ್ರೀಮಿಯರ್ ಶೋ ಪ್ರೇಕ್ಷಕರ ಮೆಚ್ಚುಗೆಗೆ ಪಾತ್ರವಾಗಿದೆ. Gitu, Kanggo, yang catnya mana idea pas me. Itten nama kopuru. Nek konji mardu are polu. ಮಾಯದ ಬೆಟ್ಟು ಪಾಡನ ತೀರಂದಗೆನ ಎಂಕ ಮಂಗಳೂರಿನಲ್ಲಿ ಸುದ್ದಿಗೋಷ್ಠಿ ನಡೆಸಿ ಮಾತನಾಡಿದ ಚಿತ್ರದ ನಿರ್ದೇಶಕ ನಿತಿನ್ ರೈ ಕುಕ್ಕುವಳ್ಳಿಯವರು, ಧರ್ಮದೈವ ಸಿನಿಮಾ ಮಂಗಳೂರಿನಲ್ಲಿ ರೂಪವಾಣಿ, ಭಾರತ್ ಸಿನಿಮಾಸ್, ಪಿವಿಆರ್, ಸಿನಿಪೋಲಿಸ್ ಸುರತ್ಕಲ್ನಲ್ಲಿ ಸಿನಿ ಗ್ಯಾಲಕ್ಸಿ, ನಟರಾಜ್ ಪಡುಬಿದ್ರಿಯಲ್ಲಿ ಭಾರತ್ ಸಿನಿಮಾಸ್, ಉಡುಪಿಯಲ್ಲಿ ಕಲ್ಪನಾ ಭಾರತ್ ಸಿನಿಮಾಸ್, ಮಣಿಪಾಲದಲ್ಲಿ ಐನಾಕ್ಸ್ ಭಾರತ್ ಸಿನಿಮಾಸ್, ಕಾರ್ಕಳದಲ್ಲಿ ಪ್ಲಾನೆಟ್ ರಾಧಿಕಾ, ಪುತ್ತೂರಿನಲ್ಲಿ ಭಾರತ್ ಸಿನಿಮಾಸ್, ಬೆಳ್ತಂಗಡಿಯಲ್ಲಿ ಭಾರತ್ ಚಿತ್ರಮಂದಿರದಲ್ಲಿ ಸಿನಿಮಾ ತೆರೆ ಕಾಣಲಿದೆ ಎಂದರು. ಒಂಜಿ ಹಿರಿಯ ಕಿರಿಯ ರಡ್ಡ್ ಕಲಾವಿದರು ಸೇರೊಂದು ಮಲ್ದಿನ ಒಂಜಿ ಚಿತ್ರ ಇನ್ನೇನ ಪ್ರೀಮಿಯರ್ ಆಯರುಂಡು ಅನ್ನೊಟ್ಟಿಗೂ 5th ರಿಲೀಸ್ ಆಯರುಂಡು ಮೂವಿ. ಧರ್ಮದೈವ ದಾಯ ತೂವೋಡು ಬಂಡ ಆ್ಯಕ್ಚುಲಿ ಓಕೆ ಒಂಜಿ ನಮ್ಮ ಸಂಸ್ಕೃತಿನ ತೋಜಾಪನ ಒಂಜಿ ಚಿತ್ರ ಅಂಡಲ್ಲ ಒಂಜಿ ಫ್ಯಾಮಿಲಿ ಓರಿಯೆಂಟೆಡ್ ಚಿತ್ರ ಆ್ಯಂಡ್ ಕಂಟೆಂಟ್ ಮಸ್ತ್ ಸ್ಟ್ರಾಂಗ್ ಇಟ್ಕೊಡ್ತಾ ಕಂಟೆಂಟ್ ಮಸ್ತ್ ಸ್ಟ್ರಾಂಗ್ ಉಂಡು ದಯಪಂಡ ಪೂನಾ ಬುಕ್ಕ ತಾನೆಡ್ ಬಾಂಬೆಡ್ ಪ್ರೀಮಿಯರ್ ತೂಯಿನ ಪ್ರತಿಯೊರ್ಲ ಬಂದ್ಪುಣೆ ಅವೇ ನೆಟ್ ಏರ್ಲ ಹೀರೋ ಅತ್ತು ಕಂಟೆಂಟೇ ಹೀರೋ ದಯಪಂಡ ಮಾತಿರ್ಲ ಆರ್ಟಿಸ್ಟ್ನಾಗ್ಲು ಮಾತ್ರ ಹಿರಿಯ ಕಲಾವಿದರು ಮಸ್ತ್ ಸಾಥ್ ಕೊರಿಯರು ಟೆಕ್ನಿಕಲ್ ಟೀಮ್ ಮಸ್ತ್ ಸಾಥ್ ಕೊರಂಡು ಆ್ಯಂಡ್ ಎಸ್ಪೆಷಲಿ ಮ್ಯೂಸಿಕ್ ಡೈರೆಕ್ಟರ್ ಎಂಕ್ಲ ನಿಶಾನ್ ರೈ ಮಠಂದ ಬಿಟ್ಟು ಫಸ್ಟ್ ಟೈಮ್ ಮ್ಯೂಸಿಕ್ ಮಲ್ತೊಂಡ್ಲೇರು ಒಂಜಿ ಯಂಗ್ ಜನರೇಷನ್ ಪೂರ ಸೇರ್ದು ಮಲ್ತನ ಮಾತೆಲ್ಲ ಸೇರ್ದು ಮಲ್ತನ ಅಂತಿನ ಒಂಜಿ ಚಿತ್ರ ತೂವೋಡು ನಿಕ್ಲು ಮುಗ್ರು ತೂದು ಒಂಜಿ ಸಪೋರ್ಟ್ ಮಲ್ಪೋಡು ಒಂಜಿ ಸ್ಪೆಷಲ್ ಆತು ಒಂಜಿ ದೈವನ ಒಂಜಿ ಸ್ಪೆಷಲ್ ಮಸ್ತ್ ಸ್ಪೆಷಲ್ ಆತು ಒಂಜಿ ಪ್ರೆಸೆಂಟ್ ಮಲ್ತದ ಫಸ್ಟ್ ಟೈಮ್ ಈ ಟ್ರೈ ಎನ್ನಲೆ ಕೊಡಿ ಎಲ್ಲ ಮಲ್ದು ಪೈರು ಅನ್ಮನ ಒಂಜಿ ಇಮ್ಯಾಜಿನೇಷನ್ ಎನ್ನವು ತುಳುಟ್ಟು ಫಸ್ಟ್ ಫಿಲ್ಮ್ ತೂವೋಡು ನಿಕ್ಲು ತೂದು ಒಂಜಿ ನಿಕ್ಲ ಒಪಿನಿಯನ್ನ ನಮಕ್ ಬೋರ್ಡ್ ಆಪುಂಡು. ಬಳಿಕ ಮಾತನಾಡಿದ ರಮೇಶ್ ರೈ ಕುಕ್ಕುವಳ್ಳಿ ಅವರು, ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕರಾವಳಿ ಸೇರಿದಂತೆ ಅನೇಕ ಸಾನ್ನಿಧ್ಯ ಸ್ಥಳಗಳು ದೈವಾರಾಧನೆ, ನಾಗಾರಾಧನೆಗೆ ಪ್ರಸಿದ್ಧಿಯನ್ನು ಪಡೆದಿವೆ. ಇಂದು ತುಳುನಾಡು, ತುಳು ಭಾಷೆ ದೇಶ ವಿದೇಶಗಳಲ್ಲಿ ತುಂಬಾ ಮಾನ್ಯತೆಯನ್ನು ಪಡೆದಿದೆ. ಸಿನಿಮಾ ಮಾಧ್ಯಮ ಇಂದು ಪರಿಣಾಮಕಾರಿ ಶ್ರೀಮಂತ ಮಾಧ್ಯಮವಾಗಿ ಬೆಳಗುತ್ತಿದೆ ಎಂದರು. ತುಳು ಸಿನಿಮಾ ರಂಗಗಳು ವಿಭಿನ್ನವಾದ ಸಿನಿಮಾ ಬಣ್ಣ ಮಸ್ತ್ ಖುಷಿ ಆಗುಂಡು ದಯಪಂಡ ನಿರ್ದೇಶಕರು ಬಣ್ಣಲೆಕ್ಕನೆ ಎಂಕ್ಲೆಗ್ ಪ್ರೀಮಿಯರ್ ಶೋ ಓಲು ಪೂರ ಮಲ್ತ ಅಲ್ಪ ಪೂರ ಎಂಕ್ಲೆಗ್ ಎಡ್ಡೆ ರೆಸ್ಪಾನ್ಸ್ ಬೈದದು ಬೊಕ ಸಿನಿಮಾ ಒಂಜಿ ವಿಭಿನ್ನವಾದುಂಡು ದಯಪಂಡ ಎಂಕ್ಲೆಗ್ ಮೇಯ್ನ್ ಬೊಡನೆ ಪತ್ರಿಕಾ ಪ್ರಚಾರ ನಿಖಿಲ್ ಮಾತೆಲ್ಲ ದೆನ್ನ ಬಗ್ಗೆ ಈ ತುಳು ಸಿನಿಮಾಗೂ ಪತ್ರಿಕಾ ಪ್ರಚಾರ ಮಲ್ಪಡಿದ ಮುಖಾಂತರ ಐನಾದ್ ವೀಕ್ಷಕರನ್ನು ನಮ್ಮ ಟಾಕೀಸ್ಗೆ ಬರ್ಪಣಿಗೆ ಆವಡ್ದಂಡ ಐಕ್ಯಕ್ಕೆ ಪತ್ರಿಕಾ ಬೊಕ್ಕ ದೃಶ್ಯ ಮಾಧ್ಯಮದ ಪ್ರಚಾರ ಅತ್ಯಗತ್ಯ. ಮುದಿಪನ 5 ತಾರೀಕು ಕಾಂಡೆ 9 ಗಂಟೆಗೆ ಭಾರತ್ ಮಾಲ್ ನಡಕೊಂಡು. ನಟ ಚೇತನ್ ರೈ ಮಾಣಿ ಮಾತನಾಡಿ, ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕರಾವಳಿ ಭಾಗದ ವಿಶೇಷವಾಗಿ ಉಡುಪಿ, ಮಂಗಳೂರು ಮತ್ತು ಪುತ್ತೂರಿನ ಯುವಕರು ತಾವೇ ಸೇರಿಕೊಂಡು ಧರ್ಮದೈವ ಪ್ರೊಡಕ್ಷನ್ಸ್ ಲಾಂಛನದಲ್ಲಿ ಧರ್ಮದೈವ ಎಂಬ ಹೆಸರಿನಲ್ಲಿ ಒಂದು ಪೂರ್ಣ ಚಲನಚಿತ್ರವನ್ನು ನಿರ್ಮಾಣ ಮಾಡಿ ಸೆನ್ಸಾರ್ ಮಂಡಳಿಯಿಂದ ಮಾನ್ಯತೆಯನ್ನು ಪಡೆದು ಜುಲೈ 5ರಂದು ಬೆಳ್ಳಿತೆರೆಯಲ್ಲಿ ಮೂಡಿಬರಲಿದೆ ಎಂದರು. ಧರ್ಮದೈವ ಪನ್ಪುನಂಚಿನ ಸಿನಿಮಾ ಎಲ್ಲ 5 ತಾರೀಕಿಗೆ ಪೂರ ಟ್ಯಾಕಿಸ್ಲೇಡ್ ಬಿಡುಗಡೆ ಆಗೋದು ಚಿತ್ರರಂಗಡು ಶತದಿನ ಆಯ್ನ ಸಿನಿಮಾಗುಲ ಅದ್ರ ಇತ್ತೆ ಬರ್ಪುನಂಚಿನ ಸಿನಿಮಾಗುಲ ನಿಖಲ್ನ ಸಪೋರ್ಟ್ ಬರಿಯಾತ ಆವುಂದು ಅಂಚಾದ ಈ ಧರ್ಮದೈವ ಪನ್ಪುನಂಚಿನ ಸಿನಿಮಾಗುಲ
ನಿಖಲ್ನ ಮಾತಿರ್ನಲ ಸಪೋರ್ಟ್ ಬೆರಿತಾಂಗ ಇತ್ತದು ಈ ಸಿನಿಮಾನು ದೆರ್ತದು ನಿಖಲ್ ಕೊರಡು ಪನ್ಪುನ ಆಶಯದ ಒಟ್ಟಿಗೆ ತುಳುನಾಡದ ಆಚಾರ ವಿಚಾರ ನೆನ್ನ ಬಾರಿ ಪೊರ್ಲುಡು ಒಂಜಿ ಕೋಪೇಡು ಮೊಡೆದು ಕೊರ್ನಂಚಿನ ಒಂಜಿ ಸಿನಿಮಾ ಧರ್ಮದೈವ ನೆತ್ತ ಈ ಚಿತ್ರದ ಸಂಭಾಷಣೆ ಬರೆತಿನಾರೆ ಹಮೀದ್ ಪುತ್ತೂರು ಅಂಚಾದ ಮಾತ ಸ್ನೇಹಿತರೇನು ಸೇರ ಒಂದು ನಿತಿನ್ ರೈಕುಲು ಒಂಜಿ ಪೊರ್ಲುದ ಸಿನಿಮಾನು ತುಳುನಾಡಿಗೆ ಇನಿ ಕೊರ್ತೇರಿ ತುಳುನಾಡದ ಸಂಸ್ಕೃತಿನ ನಂಗೆ ಮಾತಿರೆಗಳ ಪಟ್ಟದ ಕೊರ್ಪುಂಡು ಪನ್ಪುನ ಆಶಯ ಅಂಕಲ್ನ. ಸುದ್ದಿಗೋಷ್ಠಿಯಲ್ಲಿ ಯುವ ನಿರ್ಮಾಪಕ ಬಿಳಿಯೂರು ರಾಕೇಶ್ ಭೋಜರಾಜ್ ಶೆಟ್ಟಿ, ಅರುಣ್ ರೈ ಪುತ್ತೂರು ಮತ್ತು ಚಿತ್ರತಂಡದ ಹಲವರು ಉಪಸ್ಥಿತರಿದ್ದರು. ಶರತ್ ಸಾಲ್ಯನ್, ವಿ4 ನ್ಯೂಸ್, ಮಂಗಳೂರು.